ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಇದು ಫಸ್ಟ್ ಟೈಮ್ ನನಗೆ ಮೋಟಲ್ ಹೋಗಿ ಬಂತಂದಿಲ್ಲ ಪಂಡ ಕೇರ್ಪುರಂದು ಎಂಕಿನ ರೂಮ್ ಮುಟ್ಟ ಎಂಕ್ಲೈತೆ ಕೇರ್ಪುರಂ ಬೈದುತ್ತ ಮುಲ್ಪದಕ್ಕೆ ಶುರು ಮಾಡಿಬಿಡ ಎಂಕಲ ಸ್ಟ್ರೈಟ್ ಎಂಕಿನ ರೂಮಿಗೂ. ಸೊ ಆನ್ ದ ವೇ ದಾಯ್ತೆ ಬರೋ ತಿಕ್ಕೊಂಡು ಮತ್ತುಕ ಎಂಕಳದ 3 ಜನ ಉಳ್ಳೈತೆ. ಯಾನ್ ಮಿಸ್ಸಸ್ ಬುಕ ಬಂಗು ಒಳ್ಳದೆ ಮುಳೆಂಚದ ಎಂಕಲ ಪೋಂದುಲ್ಲ. ಎಂಕಳದ ಒಳ್ಳೆಂಡ ದೇವಸಂದ್ರ ಮೈನ್ ರೋಡ್ ಒಳ್ಳದೆ ಕೆಲಸ ಬರ ಕೊಡ್ತಿದ್ದೆ. ಆರಾಮಡು ಪೋಂದುಲ್ಲೇರು ಇಲ್ಲಡೆ ಗಾಡೆ ಗಿಡಿಗಂತೆ ಆ ಒಂಜಿ ಎಂತ ತಿಕ್ಕಣನೋ ಜನ ಅವೊಂದು ತಿಕ್ಕಣನೋ ಜನ ನಮಕ್ ತಿಕ್ಕಣ ಹೂ ಅವಳದ ನವನ ಅಂದ ದಿಕ್ಕು ತಿಕ್ಕಣೆ ನವನ ತರಕ್ಕೆ ತಿಕ್ಕಣೆ ಅವತ್ತ ಆಯ್ನ ಬಲ್ಲೆ ಅವ ಒಂದು ಅವೇ ನನ್ನದ ರೋಡ್ ಪುರದ್ರೆ ಖಾಲಿ ಖಾಲಿ ಉಂಟು. ಏಪಳ ಫುಲ್ ಟ್ರಾಫಿಕ್ ಬಿಡು ಇತ್ತೆ ಟ್ರಾಫಿಕ್ ಅದು ಇಜ್ಜಿ ಈ ರೀತಿ ಫ್ರೀ ಅದುಂಡು. ರಂಗು ಚಾಚಿನ ಮೂಲೊಂಜಿ ಹಾಸ್ಪಿಟಲ್ ಎಲ್ಲ ಉಂಡು. ಇತ್ತೆ ಪುರ ವಾಹನದುಂಡವು. ಇನ್ನೊಂಜಿ ವೇಣುಗೋಪಾಲ ದೇವಸ್ಥಾನವು. ಸೊ ಇತ್ತೆ ಎಂಕ್ಲದಲ್ಲೇ ಎಂಕಲ್ನ ಪಯಣ ಮುಂಚೆನೇ ರಾತ್ರಿ ಪೋನುಂಡು. ಪೂರಾ ತಿಂಗಳ ಕಜವರ ಹಸಿ ಮಾಡ್ದಿರದ ಅಂಬೂರು ಡ್ಯಾನ್ಸ್ ಉಂಡಿಗೆ ಮೂಲ ಇತ್ತೆ ಉಂಡವ ಜ್ಯೂಸ್ ಅಂಗಡಿ 11 ಗಂಟೆ ಉಂಡ ನಿನ್ನ ಅಂದಾಜಿ. ಇತ್ತೆ 10 ಗಂಟೆ ನೋಡ. ಕೆಲವೊಂದು ಈ ಕಡೆ ಪುರ ಬೇಕರಿ ಐಟಮ್ ಜ್ಯೂಸ್ ಸೆಂಟರ್ ಅದಾವ. ನಮ್ಮೂರ ಪುರ ಕಾಜಾ ಪುರ ಕಾಂಡ ಬಡ ರಾಶಿ ಆಡ್ತೇವೆ. ಬಗ್ಲಿ ಪುರ ಆಯ್ತಾ ಬೇಲೆ ಆಯ್ತು ಇತ್ತದಲ್ಲಿ ಎಂಕಳಿಗೆ ಮೈನ್ ಅದೊಂಜಿ ಅಯ್ಯಪ್ಪ ನಗರ ಒಂಜಿ ಜಂಕ್ಷನ್ ಗೆತ್ತೋನಲ್ಲ ಮೂಡೆಂಚ ಅದು ರಾತ್ರಿ ಟೈಮು ಈ ರೀತಿ ಖಾಲಿ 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 ಇಪ್ಪುಡು ರೋಡ್ ಪೂರ. %% ഉണ്ട്. അപ്പോൾ അല്പതിരി വരെ 4 ನಿಮಿಷ ಬೋಡ ಏನದ ಅಲ್ಪದಿಡೆ ಬರೀರ ಜಿಂಜ ಅಂದಿಜ್ಜಿ ಒಂಜಿ 10 ನಿಮಿಷದ ಸಾಧ್ಯ ಇಲ್ಲ ಏನಾಗ್ತದೆ. 10 ನಿಮಿಷದ ಹೌದಾ ಮತ್ತೆ ಮೆಲಾಣೆ ಬರ್ತದೆ ಅದೇನಪ್ಪ
ತೋರಿದ್ರೆ ಕರೆಕ್ಟ್ ಅದು ಈ ಒಂಜಿ ಲೂಲ್ ಬೇಕಾರ್ದಡೆಗೆ ಎತ್ತಿಯ ಸೊ ಮುಲ್ಪದಕ್ಕ ಅಂಕಳ ಬೇತೆ ಪಣಿ ತುಂಬಬಹುದು ಕೋಡಾಪಣ ಅಂಕಳ ಈ ಒಂಜಿ ಎಂಕಲ್ನ ಏರಿಯಾಗೋಸ್ಕರ ಹೂವಾರಗೋಸ್ಕರ ಒಳ್ಳೆ ಮುಳೆ ತಂಜೆ ಅಂಕಲ പോകുന്നില്ല അത് ಮುಳೆಂಚದು ಇತ್ತೆಂದು ಅಯ್ಯಪ್ಪ ನಗರ ಜಸ್ಟ್ ಜಂಕ್ಷನ್ ಅಲ್ಲ ತುಲೆ ತೆಂಗಳದ ಅಯ್ಯಪ್ಪ ನಗರ ಜಂಕ್ಷನ್ಗೆ ರೀಚ್ ಆಯ್ಯ ನಮನತ್ತದರ ಅನ್ನ ನಮ್ಮದ ಬಂಡೇರ ತುಲತೆ ಎಂಕಳದಲ್ಲೇ ಎಂಕಲ್ನ ರೂಮಿಗೆ പോകുന്നില്ല ಈ ಒಂಜಿ ರೂಟ್ ಸರುತ್ತ പോകുന്നില്ല ಎಂಕ್ಲ ಈ ಮುಳೆಂಚ ಪಣಿತ ಇದು ಮಲ್ಪಡೋದಿತ್ತು ನೆಂಚಿನ ಕ್ರಾಸಿಂಗ್ ಮಲ್ಪಡೋದು ಮುಳೆಂಚದ ಕ್ರಾಸಿಂಗ್ ಮಲ್ತದು ಎಂಕ್ಳದ ಈ ಒಂಜಿ ಎಂಕ್ಲ ಏರಿಯಾಗೆ പോകുന്നില്ല ಮುಳೆಂಚದ ಜಸ್ಟ್ ಅದು ಮುಳೆಂಚ തുള്ളത് എന്ത് തെങ്കള ഏപ്പള പോപ്പണ വേ റൂട്ടു നെട്ടിനെ പോകുന്നില്ല മിലാണെ പോകുന്നില്ല തെങ്കളത് തുളെ ಬಟ್ ಇತ್ತೆ ಮುಳೆ ಬರೋ ಆತೊಂಜಿ ಟ್ರಾಫಿಕ್ ಇಜ್ಜಿ ಬಾರಿ ಕಮ್ಮಿ ಉಂಡು ಸೊ ಎಂಕ್ಲದ ಫಸ್ಟ್ ಒಂಜಿ ಟ್ರೈ ಮಲ್ತನೆ ಮೋಟರ್ ಲಾಗ್ ಎಂಚ ಆಪಣದು ಅಂಡದು ಈ ರೀತಿ ಕತ್ತಲೆಗೆ ಅಂಡೆ ಪಗಲು ಎಂಕ್ಲ ಪೋಡಿತ್ತಲು ಸೊ ಸೆಟ್ ಮಲ್ತನೆ ಕತ್ತಲೆ ಆಯ್ನ ದೇವರ ಈ ಒಂಜಿ ರೀತಿ ಇಬ್ಬರು ಆಂಡ್ ಸೊ ಎಂಚ ಬತ್ತನ ದನ ಸಂಗತಿ ನಿಗ್ಲಿ ಪನ್ಲೆ ವಾಯ್ಸ್ ಎಂಚ ಉಂಡೊಂದು ನಿಗ್ಲಿ ಪನ್ನಡಾತಿ ಪಂಡ ನಿಗ್ಲತ್ತ ಕೀಣ್ಣಾಗ್ಲಂಡ ಎಂಚ ಕ್ಲಿಯರ್ ಉಂಡ ಇಜ್ಜ ಅಂತ ಪಂಡದು ತೋಲೆ ಫ್ರೆಂಡ್ಸ್ ಇಂಥ ಬ್ಲಾಗ್ ಮೋಟರ್ ಲಾಗ್ ಈ ರೀತಿ ಇರುತ್ತಲ್ಲ ಓಕೆನಾ ಈ ಒಂಜಿ ವಿಡಿಯೋಗೆ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಲೆ ಹೊಸ ಹೊಸ ಕನ್ನಡ ಜೊತೆಗೆ ಬತ್ತೋ ಒಂದು ಬಾಯ್ ಬಾಯ್